ಹಲೋ. ಇಂದು ಕಲ್ಜಿಗ ಬರ್ಪಣ ಫಿಲ್ಮ್ ಇತ್ತ ಇತ್ತು ಬರ್ಪಣ ಇನ್ನು ಶನಿವಾರ ಆತ ಹೋಯ್ ಅರ್ಜುನ್ ಕಾಪಿಗಾಡ್ನ ಕಲ್ಜಿಗ ಫಿಲ್ಮ್ ಬತ್ತದು ಒಂಜಿ ವಾರ ಅಂಡ್ ಎಂಕಲ್ ಸಿನಿಮಾ ಲವರ್ ಆದಲ್ಲ ಎಂಕಲ್ ಒಂಜಿ ವಾರ ಮುಟ್ಟ ಕಾತ ಈ ಸಿನಿಮಾ ತೂವರೆ ಫೈನಲಿ ಲಾಸ್ಟ್ಗೆ ಎಂಕಲ್ ಈ ಸಿನಿಮಾ ತೂವರೆ ಪೋಂದುಲ್ಲ ಎತ್ತೆ ರಡ್ ಮೂಜಿ ಫ್ರೆಂಡ್ ನಕ್ಲೆ ಕಾಲ್ ಮಲ್ತ್ ಕೇಂಡ ಒರಿಲ ಬರೋಂದಿಜ್ಜೇರಿಗೆ ಕಾಲೇಜ್ ಉಂಡು ಐಕೊಂಡು ಒಂದೈಕೊಂಡು ಮನದಲ್ಲೇ ಎಂಗಲ್ ಟೈಮ್ ವೇಸ್ಟ್ ಮಲ್ಪರೆ ಬಲ್ಲಿಂದ ಇನ್ನಿತ್ತ ಒಂಜರೆತ್ತ ಶೋ ಶನಿವಾರದ ಒಂಜರೆತ್ತ ಶೋಕ್ ಎಂಕಲ್ ಪಿದಡೊಂದಲ್ಲ ರಡ್ಡೇ ಜನ ಎಂಚೊಂಡೊಂದು ತೂಕ ಅರ್ಜುನ್ ಕಾಪಿಗಾಡಿ ಇನ್ನಿಲ್ಲ ಭಾರತ್ ಮಾಲ್ಗೆ ಬರ್ಪಿರ ತೂಕ ಲೆಟ್ಸ್ ಗೋ. ಕಡೆಕೆಲ ಒಂಜಿ ವಾರದಿಂಚ ಕಾತುಕೊಳ್ಳುದು ಸುಮನ್ ಸುವರ್ಣ ಡೈರೆಕ್ಟ್ ಮಲ್ತದ ಅರ್ಜುನ್ ಕಾಪಿಗಾಡ್ ಆಕ್ಟ್ ಮಲ್ತಿನ ಅಂಜಿತ್ನ ಕಲ್ಜಿಗ ಫಿಲ್ಮ್ ಇನಿ ಎಂಕಲು ಮಧ್ಯಾಹ್ನ ಒಂಜರೆತ ಶೂ ತೂದು ಬತ್ತ ಸುರುಕಾದ ಈ ಸಿನಿಮಾದ ಪ್ಲಸ್ ಪಾಯಿಂಟ್ ಪನ್ಪ ದಯಪಂಡಗ ಮಾತ ಸಿನಿಮಾಡ್ಲ ಒಂಜಿ ಪ್ಲಸ್ ಮೈನಸ್ ಅಂದ್ ಇಪ್ಪುಂಡು ಸುರುಕಾದ ಎಡ್ಡೆ ವಿಷಯ ಪನ್ಪ ಎಡ್ಡೆ ವಿಷಯದಾದ ಪಂಡಗ ಈ ಸಿನಿಮಾದ ಸಿನಿಮಾಟೋಗ್ರಾಫಿ ಶಟರ್ ಬಾಕ್ಸ್ ಸಚಿನ್ ಶೆಟ್ಟಿ ಇವನಿಯ ಅಂತೆ ಶಟರ್ ಬಾಕ್ಸ್ ಸಚಿನ್ ಶೆಟ್ಟಿ ಮಾಲ್ದಿನ ಅಂಜಿತ್ನ ಸಿನಿಮಾಟೋಗ್ರಾಫಿ ಉಂಡತೆ ಅವು ಬೆಸ್ಟ್ ಪಣೋಲಿ ದಯಪಣ್ಣಗ ಅವು ಒಂಜಿ ತೊಜಪವನ ರೀತಿ ಈ ದುಂಬು ಮಲ್ದಿನಂಜಿತ್ನ ಫಿಲ್ಮ್ ಕಮ್ಮಿ ತೋಜರು ತಿಕ್ಕು ನಮಕ್ ಬೊಕ್ಕ ಸೆಕೆಂಡ್ ಎಡ್ಡೆ ಪಾಯಿಂಟ್ ದಾದ ಪಣ್ಣಗ ಈ ಸಿನಿಮಾದ ಸ್ಟೋರಿ ವೈಸ್ ಎಡ್ಡೆ ಉಂಡು ಅಂಡ್ ಆಗಲ್ ಕೊಣಪ್ಪುನ ರೀತಿ ಒಂಚೂರು ಕಮ್ಮಿಂದು ತೋಜು ನಮಕ್ ಕುಡಂಜಿ ಮೈನ್ ಪಾಯಿಂಟ್ ದಾದ ಪಣ್ಣಗ ಈ ಸಿನಿಮಾದ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಈ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಯೂಸ್ ಮಲ್ದಿನ ರೀತಿ ಉಂಡತ್ತೆ ಅವು ಸೀನ್ಗೆ ತಕ್ಕ ರೀತಿ ಯೂಸ್ ಮಲ್ದೇರು ಬೊಕ್ಕ ಕೊರಗಜ್ಜ ದೇವರನ್ನು ತೊಜಪಾದಿನ ರೀತಿ ಬೊಕ್ಕ ಐಟ್ ಒಂಜಿ ವಿಜುವಲ್ಸ್ ಆ್ಯಡ್ ಮಲ್ತಿರಂದದ ವಿಜುವಲ್ಸ್ ಗ್ರಾಫಿಕ್ಸ್ ಚೂರು ಆ್ಯಡ್ ಮಲ್ತಿಪ್ಪೇರು ಅವು ಎಂಕ್ಲಿಗೆ ಸೂಪರ್ ಅಣ್ಣು ದಯಪಣ್ಣಗ ಅವು ತೊಜಪವನ ರೀತಿ ಆ ಮಿತ್ತದ ಆ್ಯಂಗಲ್ ತೊಜಪವನ ರೀತಿ ಉಂಡತೆ ಅವು ಸೂಪರ್ ತೋಜಿದನು ಬೊಕ್ಕ ಥಿಯೇಟರ್ ಎಕ್ಸ್ಪೀರಿಯನ್ಸ್ ಮಲ್ಪೊಲಿ ನಮ್ಮ ಒನ್ ಟೈಮ್ ತೂವಲಿ ನಾನು ಫಿಲ್ಮನ್ನು ಒಂಜಿ ಟೈಮ್ ನಿಕ್ಲು ತೂವಲಿ ಈ ಸಿನಿಮಾನ ದಯಪಣ್ಣೆತ್ತ ಮೈನಸ್ ಪಾಯಿಂಟ್ ದಾದ ಪಣ್ಣಾಗ ಈ ಸಿನಿಮಾದ ಫಸ್ಟ್ ಹಾಫ್ ಬೇಗ ಬೇಗ ಪೋಂಡು ದಯಪಣ್ಣಗ ಒಂದೆತ್ತ ವರ್ಲ್ಡ್ ಬಿಲ್ಡಿಂಗ್ ಪೂರ ಮಾಡಪರ ಎತ್ತಂಡು ಬೊಕ್ಕ ಕ್ಯಾರೆಕ್ಟರ್ ಇಂಟ್ರೊಡ್ಯೂಸ್ ಮಲ್ಪರ ಎತ್ತಂಡು ಐಕೋಸ್ಕರ ಒಂದು ಬೇಗ ಬೇಗ ಪೋಂಡು ಒಂದು ಸುರುಕಾದ ಬಂದ್ಬಿಡ ಒಂದು 2 ಗಂಟೆದ ಫಿಲ್ಮ್ ಅಂಚದ ಎಂಕ್ಲಿಗೆ ಫಸ್ಟ್ ಹಾಫ್ ಒಂಚೂರು ಬೇಗ ಪೋದು ಸೆಕೆಂಡ್ ಹಾಫ್ ದ ಇಂಟರ್ವಲ್ ಆಯ್ದೊಕ್ಕ ಫುಲ್ಲು ಕ್ಲೈಮ್ಯಾಕ್ಸ್ ಅಂದೇ ಬಣ್ಣಲಿ ದಯಪಣ್ಣಗ ಈ ಸಿನಿಮಾದ ಕ್ಲೈಮ್ಯಾಕ್ಸ್ ಇಡೀ ಸೆಕೆಂಡ್ ಹಾಫ್ ತೋಜಪಾದೇರು ಅಂಚದೊಂಚೂರು ಒಂದೊಂಚೂರು ಮೈನಸ್ ಪಾಯಿಂಟ್ ಒಂದೊಂದು ಎಂಕ್ಲಿಗೆ ನನೊಂದು ಮೈನಸ್ ಪಾಯಿಂಟ್ ದಾದ ಪಣ್ಣಗ ಈ ಸ್ಟೋರಿ ಒಂಚೂರು ಟ್ವಿಸ್ಟ್ ಒಂಚೂರು ಸಸ್ಪೆನ್ಸ್ ಒಂಚೂರು ಜಾಸ್ತಿ ಇತ್ತದಂಡ ದಯಪಣ್ಣಗ ಈ ಸಿನಿಮಾಗೆ ಎಂಕಲು ಒಂಜು ವಾರದಿಂಚ ಕಾತುಕೊಳ್ಳುದು ಎಕ್ಸ್ಪೆಕ್ಟೇಷನ್ ಒಂಚೂರು ಜಾಸ್ತಿ ಇತ್ತಂಗೆ ಅದಕ್ಕೋಸ್ಕರ ಈ ಸಿನಿಮಾದ ಒಂಚೂರು ಟ್ವಿಸ್ಟ್ ಬೊಕ್ಕ ಸಸ್ಪೆನ್ಸ್ ಒಂಚೂರು ಜಾಸ್ತಿ ಇತ್ತದಂಡ ಈ ಸಿನಿಮಾ ನನ್ನಲ್ಲ ಒಂಚೂರು ಎಂಕ್ಲಿಗೆ ಎಡ್ಡೆ ಆಯ್ತು ಬೊಕ್ಕ ಐನತ್ತು ಜನಕಲ್ ಮಾತ ಥಿಯೇಟರ್ಗೆ ಹೋಗ್ತು ಓಡು ದಯಪಂಡ ಥಿಯೇಟರ್ ಎಕ್ಸ್ಪೀರಿಯನ್ಸ್ ಒಂದು ಎತ್ತ ಎಡ್ಡೆ ಉಂಡು ಸೂರಿಗೆ ಬಂಡಂಜಿತ್ನ ಒಂದು ದೈವನ್ ತೊಜಪವನಂಜಿತ್ನ ವಿಜುವಲ್ಸ್ ಸಿನಿಮಾಟೋಗ್ರಾಫಿ ಅವಕ್ಕೋಸ್ಕರ ನಮ್ಮ ಥಿಯೇಟರ್ ಎಕ್ಸ್ಪೀರಿಯನ್ಸ್ ಮಲ್ಪಡು ಬೊಕ್ಕ ಥಿಯೇಟರ್ ಅಡಿ ಪುನಂಜಿತ್ನ ಅಟ್ಮಾಸ್ಫಿಯರ್ ಅದೇ ಬಣ್ಣಗ ಈ ಇತ್ತೆ ಜನಕ್ಕಳು ಹೈಯೆಸ್ಟ್ ಆದ ಭಾರತ್ ಸಿನಿಮಾ ಅಂಚಿತ್ನ ಮಾತಾ ಟಾಕೀಸ್ ಎಲ್ಲ ಹೌಸ್ಫುಲ್ ಕೊರೊಂದುಲ್ಲೇರು ಅದಕ್ಕೋಸ್ಕರ ನಮ್ಮ ಥಿಯೇಟರ್ ಎಕ್ಸ್ಪೀರಿಯನ್ಸ್ ಮಲ್ಪಡು ನಮ್ಮ ಬೊಕ್ಕೊಂಜಿ ಪಾಯಿಂಟ್ ದಾದ ಬಣ್ಣಗ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಎಡ್ಡೆ ಉಂಡು ಆ್ಯಂಡ್ ಆ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಯೂಸ್ ಮಲ್ಪನ ರೀತಿ ಸರಿಜಿ ದಯ ಬಣ್ಣಗ ಮಾತಾ ಸೀನ್ಗಳ ಒಂಜಿ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಪಾಡ್ದೇರು ಅವು ಒಂಚೂರು ಕಡಿಮೆ ಅಂದ ಎಂಗ್ಲಿಗೆ ಆತೆ ದಾಯ ಬಣ್ಣ ನಮ್ಮನ ತುಳು ಸಿನಿಮಾ ನಮ್ಮ ಆಯ್ನಾತ್ ಕಡಿಮೆ ತಪ್ಪು ನಾಡೋದು ಓಡು ತಪ್ಪು ನಾಡೋಡು ದಾಯ ಬಣ್ಣಗ ನನ ಮಲ್ಪುಣಜಿನ ಸಿನಿಮಾ ನೆಡ್ದು ಮಲ್ಪುಣಜಿನ ಸಿನಿಮಾದಲ್ಲಿ ಕೈಪರೆವೆಲ್ಲಿ ಅದಕ್ಕೋಸ್ಕರ ನಮ್ಮ ಈ ಸಿನಿಮಾಡ ತಪ್ಪು ನಾಡೊಂದಿಲ್ಲ ಅಂಚ ಪಂಡದು ಈ ಸಿನಿಮಾದಲ್ಲ ಎಡ್ಡೆಜ್ಜಿಂದ ಪಣ್ಣೊಂದಿಜ್ಜ ಈ ಸಿನಿಮಾ ನಮ್ಮ ಟಾಕೀಸ್ ಅಡ್ ಪೊತ್ತು ಓಳಿ ಬೆಸ್ಟ್ ಸಿನಿಮಾ ಮಲ್ತನ ನೈಟ್ ಬೆಸ್ಟ್ ಸಿನಿಮಾ ಅಂತ ಪಣೋಲಿ ಐನದ ಹತ್ರ ನಮ್ಮ ಆಯ್ನತ್ ಸಪೋರ್ಟ್ ಮಲ್ಪುಗ ಮಲ್ತ್ ಪಂಡದು ಈ ವಿಡಿಯೋನು ಇಡೀ ಮುಗಿತೊಂದುಲ್ಲ ಧನ್ಯವಾದ ಬಾಯ್ ಸೊಲ್ಮೇಲು ಜೈ ತುಳುನಾಡು.